ಹಲೋ ನಮಸ್ಕಾರ ಮಾತರಿಗ್ಲ ವೆಲ್ಕಮ್ ಬ್ಯಾಕ್ ಟು ದ ಚಾನಲ್. ಇನಿ ಫ್ರೈಡೇ ಬೊಕ್ಕ ಒಂಜಿ ಸ್ಪೆಷಲ್ ಆಯ್ನ ದಿನ ದಾದಾ ಅಂತ ಪನ್ಪೆತ್ತೆ. ಓಕೆ ನಾ ಕುಜಲ್ ಪೂರ ಇನ್ನ ಲೆನ್ಸ್ ದಾದನ ಒಂಜಿ ಸಮಸ್ಯೆ ಉಂಡು. ಒಲಾಂಡಲ ಬೊಲ್ಪು ಇತ್ತಂಡ ಜಾಸ್ತಿ ಬೊಲ್ಪು ತೋಜೊಂದು ಉಂಡು. ದಾದಾನಿ ಅನ್ ಲೆನ್ಸ್ ತೂಯೆ ಇತ್ತೆ ಆಂಡಲ ಇತ್ತೆ ಪಿರ ಹಿಂಗೆ ನೆನಪಾಂಡವು ಏಪಲೆ ಏನ ಲೆನ್ಸ್ಗೆ ಪ್ರಾಬ್ಲಮ್ ಆಪುನು. ಓಕೆ ಇನಿ ಸ್ಪೆಷಲ್ ಆಯ್ನ ದಿನ ಫಸ್ಟ್ ಏನ ಹೇರ್ ಸ್ಟೈಲ್ ಒಂಜಿ ಅಡ್ಜಸ್ಟ್ ಮಲ್ತೊಲ್ಲೆ ಬೊಕ್ಕ ಏನು ಒಟ್ಟಾರೆ ಉಲ್ಲೆ ಅಡ್ಜಸ್ಟ್ ಮಲ್ತೊಲ್ಲೆ. ಇನಿ ಫ್ರೈಡೇ ಇತ್ತೆ ಗಂಟೆ ಏತ ಒಂಜಿ ಆತನೆ ಇತ್ತೆ ಒಂಜಿ 5 ನಿಮಿಷ ತನಿಷ್ ಬರುವೆ ಆಯ್ಗೋಸ್ಕರ ಏನು ವೆಯ್ಟ್ ಮಲ್ತೊಂದುಲ್ಲೆ. ಏನ ಲಂಚ್ ಆತುಂಡು. ಲಂಚ್ದು ವೀಡಿಯೋದೇ ಇದೆ ಆನ್ ಇತ್ತೆ ಇಂಚ ಬರ್ಪುಂಟು ಒಂದು ಪ್ಲೇ ಒಂದು ಏನ ಲಂಚ್ ಆದಿತ್ತುಂಡು. ಇನ್ನಿತ್ತ ವೆಜ್ ಹೋಟೆಲ್ ಡುನಿಯಾ ಲೆಕ್ಕನೇ ಆಂಡು ದಾದಾನ್ ಗೊತ್ತು ಜಿಂಗ್ ಮಸ್ತ್ ಖುಷಿ ಆಂಡು. ಇನ್ನಿತ್ತ ಲಂಚ್ ಬೊಕ್ಕ ಪಡ್ದಿಲ್ಲ ಇನ್ನಿತ್ತ ಸೊಪ್ಪು ಸಾರು ಮಸ್ತ್ ಟೇಸ್ಟಿ ಆತನು. ಯಾನೇ ಮಲ್ತಿದ್ದೀನಿ ಎನ್ನ ಯಾನ್ ಮಲ್ತುದಿನೇನು ಯಾನೇ ಪುಗರೊಂದುಲ್ಲೆ ಅಣ್ಣ ಸತ್ಯ ಟೇಸ್ಟಿ ಆಯ್ತು ನಾವೇನಿತ್ತು ಲಂಚ್ ಬೊಕ್ಕ. ಇನಿ ಸ್ಪೆಷಲ್ ಡೇ ದಾದ ಪಣ ನಿಕುಲು ಫ್ರೈಡೇ ಇನಿ ದಾದ ಇತ್ತು ನನ್ನ ನಿಕಲೆಗೆ ಆಲ್ರೆಡಿ ಗೊತ್ತುಪ್ಪುನು. ಬಟ್ ಆಂಡಲ ಇನಿ ನಾನು ವೀಡಿಯೋ ಮಲ್ತೊಂದುಲ್ಲೆ ಎಗೋಸ್ಕರ ಪನೊಂದುಲ್ಲೆ. ಇನಿ ವೈಕುಂಠ ಏಕಾದಶಿದ ದಿನ ಅಂಚ ಅದೊಂದು ಒಂದು ಸ್ಪೆಷಲ್ ಡೇ. ಇನಿ ಭಗವಾನ್ ಮಹಾವಿಷ್ಣು ದೇವರು ನಿದ್ರೆಡ್ದು ಎಚ್ಚರ ಆದು ಮುಕ್ಕೋಟಿ ದೇವತೆಲೆಗೆ ದರ್ಶನ ಕೊಡ್ತೀನಿ ಅಂಚಿನ ದಿನ ಒಂದು. ಅಂಚಾದೊಂದು ಮುಕ್ಕೋಟಿ ಏಕಾದಶಿ ಅಂದಲ ಲೆಪ್ಪುವೆರು ಸಮುದ್ರ ಮಂಥನ ಆತಿನ ದಿನ ಒಂದು. ಅಮೃತ ಉದ್ಭವವಾಯಿನ ದಿನ ಒಂದು. ಬೊಕ್ಕ ಭೀಷ್ಮ ಪಿತಾಮಹರು ಒಂದು ವಿಷ್ಣು ಸಹಸ್ರನಾಮ ಮಾತೆರೆಗ್ಲ ಬೋಧನೆ ಮಲ್ತಿದ್ದೀನಿ ಅಂಚಿನ ದಿನ. ಅಂಚನೆ ಆಯ್ತೊಟ್ಟಿಗೆ ವಿಷ್ಣು ದೇವರು ಇನಿ ಮುರಾ ಪನ್ಪುನ ರಾಕ್ಷಸನು ಏಕಾದಶ ಪನ್ಪುನ ಆಯುಧರ್ದು ಸಂಹಾರ ಮಲ್ತಿದ್ದೀರಿ ಈ ದಿನ ಒಂದು ಅಂಚ ಅದು ಮಸ್ತ್ ಸ್ಪೆಷಲ್ ಡೇ. ಏಕಾದಶಿತ ಒಂದು ವ್ರತ ಮಲ್ತುಂಡ ಪಿತೃದೋಷ ಮಾತ ಇತ್ತುಂಡ ಪರಿಹಾರ ಆಪುಂಡಿಗೆ ಪನ್ಪುನ ನಂಬಿಕೆ ಮಾತೆರೆಗ್ಲ. ಬೊಕ್ಕ ಅಂಚನೆ ಕೃಷ್ಣ ದೇವೇರ್ನ ಅಮ್ಮೆರು ಗೋಕುಲಡು ತಪ್ಪಂದೆ ಮಲ್ತೊಂದಿತ್ತಿನ ಒಂಜಿ ವ್ರತ ಪಂಡ ಒಂದುವೆ ಏಕಾದಶಿದ ವ್ರತ ಆರ್ ಮಿಸ್ ಮಲ್ತೊಂದೇ ಇತ್ತು ಜೇರ್ಗೆ ಒಂದು ಎಂಕು ಗೊತ್ತುಪ್ಪು ನಂಚಿನ ಎಲೆಲ್ಯ ವಿಷಯ ಅಂತ ತೆರಿದಿ ನಂಚಿನ ಎಲೆಲ್ಯ ವಿಷಯಲೇನು ನಿಕಲೆಗೆ ಬಂತೆ ಎಂಕೊಂದು ಚೂರೇ ಗೊತ್ತುಪ್ಪುನು ನಿಕುಲ್ ಏನಾರ್ದು ಮಸ್ತ್ ನಾಲೆಡ್ಜ್ ಉಪ್ಪುನು ನಿಕಲೆಗೆ. ಬಟ್ ಆಂಡಲೆ ಹೆಂಗೆ ಗೊತ್ತಿತ್ತಿನ ಎಲೆಲ್ಯ ವಿಷಯ ಪಂಡೆ ಎರೆಗಾಂಡಲ ಗೊತ್ತಿಜಿನ ಒಂದು ಚೂರು ಆಂಡಲ ಏನಾರ್ದು ಒಂದು ಚೂರು ಆಂಡಲ ಕಲ ನಾಲೆಡ್ಜ್ ಇಂಪ್ರೂವ್ ಆವಡು ಅಂತ ಆತೆ. ಸೊ ಅಂಚಾದು ಒಂದು ಇನ್ನಿ ಸ್ಪೆಷಲ್ ಡೇ. ಕೆಲವೇರು ಉಪವಾಸ ಮಾತ ಮಲ್ಪುವೇರು ಯಾನ್ ಮಲ್ತದ್ದು ಜೇಪಲ ಬನ್ನಿ ಜಸ್ಟ್ ಇದೆ ನಾನು ಬರ್ಪೆ ತನೀಶ್ ಬೈಯಡು ಗೊತ್ತುಜಿ ಮೇರು ಬೇಗ ಬತ್ತೆರಡ ದೇವಸ್ಥಾನಕ್ಕೆ ಹೋಪುನ ಪ್ಲ್ಯಾನ್ಸ್ ಉಂಡು ತುಕ್ಕದಾದ ಹಾಪುಂಡು. ಬೊಕ್ಕ ಏನು ವೀಡಿಯೋ ಕಂಟಿನ್ಯೂ ಮಲ್ತೀನಿ. ಬಯ್ಯ ಆನಗ ಬಯ್ಯದ ಪೂಜೆ ಮಾತ ಆಂಡು ಮನಸ್ಸಿಗೆ ಮಸ್ತ್ ತೃಪ್ತಿ ಆಂಡು ಪೂಜೆ ಆಯ್ ಬೊಕ್ಕ ದೇವರನ್ನ ಕೊನೆತುವರೆ ಮಸ್ತ್ ಖುಷಿ. ಬೊಕ್ಕ ನನ್ನ ಹಸ್ಬೆಂಡ್ ಬೇಗನೆ ಬತ್ತೇರು ಪಿದರ್ದು ಎಂಕುಲು ವೆಂಕಟರಮಣ ದೇವಸ್ಥಾನಕ್ಕೆ ಪೋಯ ವಾಯ್ ಬೊಕ್ಕ ಮಹಾಸತಿ ಬೊಕ್ಕ ಭಗವತಿ ಅಮ್ಮನ ಅಲ್ಪ ಪೋಯ ಅಲ್ತ ವಿಶೇಷವಾಯಿನ ಪೂಜೆ ಒಂಚೂರು ವೀಡಿಯೋ ಮಲ್ತದೆ ತೂಲೆ. ಫುಲ್ ಬ್ಲಾಕ್ ಉಂಡಾವೆ ಮೂಲು ಆಂಡ ದೇವಸ್ಥಾನಕ್ಕೆ ಹೋದ್ ಬತ್ತಾ ಪ್ರಸಿದ್ಧ ಕಾರು ಟೈರ್ ಐಕ್ಯಾನ್ ಕೋಡಿಯೆ ಪೂಜೆರ
ಅದು ಡ್ರೆಸ್ ಒಂದು ಗೋಲ್ಡನ್ ಲೈಟ್ ಅಂತ ಎಲ್ಲೋ ಕಲರ್ ಡಿಯರ್ ಅಲ್ಲೇ ಮಿತ್ತುಡು ಪುನಃ ಗೋಲ್ಡನ್ ಲೈಟ್ ಅಂತ നമ്മുടെ ഉണ്ട് തൗച്ച് ಎಲ್ಲ ಬರೋದು ಜಿಗ್ಗ ಎಲ್ಲ ಬರ್ತದೆ ಓಕೆ ಎಲ್ಲ ಎಲ್ಲ ಓಕೆ ಗಂಟೆ 10 ಆಂಡು ದಾದ ಸಮಸ್ಯೆ ಪಂಡ ಒಂದೊಂಜಿ ಲಿಪ್ಸ್ಟಿಕ್ ಇಲ್ಲ ದಾಲ ಆಪುಜಾವೆ ಒಂದು ಲಿಪ್ಸ್ಟಿಕ್ ಕಾಡೆ ಪಾಡೊಂದು ಪುಂಡ ಪಿರ ಕತ್ತಲೆ ಮುಟ್ಟಲ್ಲ ನಮ್ಮ ದೂರಾಂಡಲ ಶಾಪಿಂಗ್ ಅಥವಾ ಇಂಚ ತಿರ್ಗರೆದಲ್ಲ ಪೋದಿತ್ತೇನೋ ಒಂದು ಲಿಪ್ಸ್ಟಿಕ್ ದಾಲ ಆಪುಜಿ ಬಟ್ ಒಂದು ಲಿಪ್ಸ್ಟಿಕ್ ಅಂದ್ರೆ ಅನ್ ಪನ್ಪುಜಿ ನೀವು ಕಮೆಂಟ್ ಮಲ್ತಕ್ಕೆ ಎಂಡ ಖಾಲಿ ಪನ್ಪೇವು ಲಿಪ್ಸ್ಟಿಕ್ ಅಂತ ಇಜುನ ಸತ್ಯ ಪನ್ಪುಜಿ ಪನ್ಪುಜಿ ಅಂತ ನಿಕಲೆ ಕಮೆಂಟ್ ಇಜುಂಡಲ್ಲ ಕೆಲವೊಂದು ವೀಡಿಯೋಸ್ ಪಂದು ಬಿಡ್ತೆ ಈ ವಿಡಿಯೋ ನಿಕುಲ್ ಪಂಡ ಖಾಲಿ ಮಲ್ಪೆ ಪನ್ಪೆ ಬಟ್ ಮಲ್ತು ಬಿಡ್ಪೆ ಬೊಕ್ಕ ಒಂದು ಕಮೆಂಟ್ ಮಲ್ತುಂಡ ಖಾಲಿ ಅನ್ ಪನ್ಪುನು what I'm saying ಅಂಚ ನಿಕುಲ್ ಪನಂದೇನೆ ಯಾನ್ ಕೆಲವೊಂಜಿ ವಿಷಯ ಮಾತ ಪಂತೆ ಒಂದು ಲಿಪ್ಸ್ಟಿಕ್ ಒಂದು ಗೊತ್ತಾವಡು ಪಂಡ ನಿಕುಲ್ ಕಮೆಂಟ್ ಮಲ್ತುಂಡ ಖಾಲಿ ಪನ್ಪುನು ಒಂದು ಲಿಪ್ಸ್ಟಿಕ್ ಎಡ್ಡೆ ಉಂಡಾವೆ ಬೊಕ್ಕ ದಾದ ಪಂಡ ಅವೇ ಐತೆ ನನ್ನ ಎಣ್ಣೆ ಮಾತ ಪಾಡ್ದು ನನ್ನ ದಾದ ಪಂಡ ಲಿಪ್ಸ್ಟಿಕ್ ದೆಪ್ಪೋಡು ಬೇತೆದಾಲ ಇತ್ತು ಲಿಪ್ಸ್ಟಿಕ್ ದೆಪ್ಪೋಡು ಇಜು ನಾವು ಪೋಪುಜಿ ಖಾಲಿ ಸೋಪುಡು ಕಲರ್ ಅಂಚೆನೆ ಒರಿದು ಪುಂಡು ಲಿಪ್ಸ್ಡ್ ಐಗೋಸ್ಕರ ಲೋಷನ್ ಪಾಡ್ಗಾನೆ ಬೊಕ್ಕದ ಕಡೆ ತಾರೆದೆಣ್ಣೆನೆ ಪಾಡ್ಗಾದು 10 ಗಂಟೆ ಆಯ್ತು ಈ ಟೈಮಿಗೆ ಯಾನು ಏಪಲ ಬಿಗ್ ಬಾಸ್ ತೂಪೆ ನೀ ಬಿಗ್ ಬಾಸ್ಲ ಇಜ್ಜಿ ದಾಲ ಇಜ್ಜಿ ಜಿಯೋ ಸಿನಿಮಾ ಉಂಡತೆ ಅಡೇಗೆ ಸ್ಟ್ರಕ್ ಆತನು ಹ್ಯಾಂಗ್ ಅದು ಪೋತುಡು ಟಿವಿ ಬೇತೆ ಮಾತ ಆ್ಯಪ್ಸ್ ವರ್ಕ್ ಆವೊಂದುಂಡು ಮಾತಲು ಓಪನ್ ಆವೊಂದುಂಡು ರಿಮೋಟ್ ಕೀಸ್ ಒತ್ತುಂಡ ಮಾತಲ ಕರೆಕ್ಟ್ ವರ್ಕ್ ಆವೊಂದುಂಡು ರಿಮೋಟ್ ಇಸ್ ಅಬ್ಸಲ್ಯೂಟ್ಲಿ ರೈಟ್ ಖಾಲಿ ಜಿಯೋ ಸಿನಿಮಾ ಪಾಂಡ ದಾದ ಆತನ ನಿಜಿ ಆ್ಯಪ್ ಓಪನ್ ಆದ ಅಡೇಗೆ ಸ್ಟ್ರಕ್ ಆತನು ದಾಯಿಗ ಅಂದು ಹೆಂಗೆ ಅರ್ಥ ಒಂದಿಜ್ಜಿ ಆ್ಯಂಡ್ ಫಾರ್ ಯರ್ ಕೈಂಡ್ ಇನ್ಫಾರ್ಮೇಷನ್ ಇನಿ ಯಾನಿತ್ತೆ ಬ್ಯಾಕ್ ಕ್ಯಾಮರಾಡು ಪೊಸಿಷನ್ ದೀದು ಎಂಕ್ ನೈತ ಡಿಸ್ಪ್ಲೇ ಮಿರರ್ ತೋಜೊಂದುಂಡು ಫುಲ್ ಹತ್ತು ಅರ್ಧ ತೋಜೊಂದುಂಡು ಏನು ಕವರ್ ಆತೆ ಬ್ಯಾಕ್ ಕ್ಯಾಮರಾಡು ವೀಡಿಯೋ ಮಲ್ತೊಂದುಲ್ಲೆ ದಾಯಿ ಗೊತ್ತುಂಡೆ ಏನ ಕರಾವಳಿ ಉತ್ಸವದ ವೀಡಿಯೋ ಲಾಸ್ಟ್ ವೀಡಿಯೋ ಉಂಡತೆ ಅವು ಯಾನು ಎಡಿಟಿಂಗ್ ಮಲ್ಪುನಾಗ ಎಂಕ್ ಫೀಲ್ ಆಂಡು ತಾಯಿ ಈತ ಒಂಜಿತರ ಫ್ಲಾಲೆಸ್ ಸ್ಕಿನ್ ಗ್ಲೋಯಿಂಗ್ ಸ್ಕಿನ್ ಅಂಚ ಮಾತ ತೋಜೊಂದುಂಡು ಏನ ಫ್ರಂಟ್ ಕ್ಯಾಮರಾದ ಲೆನ್ಸ್ ಎಂಥದೋ ಸಮಸ್ಯೆ ಇದೆ ಇಲ್ಲೇನೋ ಸಮಸ್ಯೆ ಇದೆ ಫ್ರಂಟ್ ಕ್ಯಾಮ್ರಾದ ಲೆನ್ಸ್ ದಾದನ ಆತುಂಡಾವೆ ಅವು ಎಂಕ್ ಬೊಲ್ಪ್ ಇತ್ತಿನಲ್ಪಲ ಜಾಸ್ತಿ ಬೊಲ್ಪು ಮಾತ ತೋಜೊಂದುಂಡು ದಾದನ ಒಂಜಿ ಆತುಂಡ ಇಕ್ಕು ಇಂಚನೆ ಆಪುನು ಮಲ್ಲಜ್ಜಿ ಬ್ಯಾಕ್ ಕ್ಯಾಮರಾಡ್ ಖುಷಿ ಉಂಡು ಕೆಲಸ ಜಾಸ್ತಿ ದಾಯಿ ಪಂಡ ಪೊಸಿಷನ್ ಸರಿದೀತೆನ ಆ್ಯಂಡ್ ಕವರ್ ಆತೇನ ಇಜ್ಜ ಕ್ಯಾಮರಾ ಕರೆಕ್ಟ್ ಫೋಕಸ್ ಆತಂಡ ಅವ ಮಾತ ತೂವೋಡು ಆಪುಂಡು ಫ್ರಂಟ್ ಕ್ಯಾಮರಾಡ್ ದಾಲ ತೂವೋಡಂದಿಜ್ಜಿ ಪೂರ ನಮಗೆ ಡಿಸ್ಪ್ಲೇ ತೋಜುಂಡು ನೀಟದು ದಾಲ ಗಮನ ಕೊರೋಡೊಂದು ನಿಜ ಆರಾಮಾಗಿ ಬರ್ತದಂತುಂಡು ಬ್ಯಾಕ್ ಕ್ಯಾಮರಾದಲ್ಲಿ ಕೆಲಸ ಜಾಸ್ತಿ ಉಂಟು ಮಲ್ಲಜ್ಜಿ ಬಟ್ ಆ್ಯಕ್ಚುಲಿ ಯು ಆರ್ ಸಿಂಗ್ ನ್ಯಾಚುರಲ್ ಮೀ ಐಟು ಏತು ಯಾನ್ ಬ್ಯೂಟಿ ಎಫೆಕ್ಟ್ ಝೀರೋಡ್ದು ಇಂಡಲ್ಲ ಒಂಚೂರು ಆಂಡಲ್ಲ ಇಟ್ಟು ಒಂಜಿ ದಾದನ ಒಂಜಿ ಎಫೆಕ್ಟ್ ಉಪ್ಪುಂಡು ಫ್ರಂಟ್ ಕ್ಯಾಮರಾಡು ಬ್ಯೂಟಿ ಎಫೆಕ್ಟ್ ನಮ್ಮ ಒಂಚೂರು ಜಾಸ್ತಿ ಎಕ್ಸ್ಟ್ರಾ ಪೊರ್ಲು ತೋಜು ಓಕೆ ಎನಿವೇಸ್ ದೇವಸ್ಥಾನಕ್ಕೆ ಮಾತ ಪೋಯಿನ ತೂಯರು ಯಾನು ಆ್ಯಕ್ಚುಲಿ ಪಿದಾಡ್ನಾಗ ಕಾಂಡೆ ಮೆರಡ ಪಂಚಿಂಗ್ ಡಿಯರ್ ಡೊಂಗರ್ ಕೆರೆ ದೇವಸ್ಥಾನಕ್ಕೆ ಪೋಯಂದು ಬಟ್ ಮೇರ್ ಬೇಗ ಯಾನೆನ್ನೇ ಅವರ ಆಫೀಸ್ ಹಿಡಿದು ಬೇಗ ಬರೇ ಇರಂದು ಬೇಗ ಬತ್ತೇರು ಬತ್ತದ ದೇವಸ್ಥಾನಕ್ಕೆ ಪಿದಾಡು ಪನ್ನಾಗ ಯಾನ್ ದೂರ ಅಂದಿಲ್ಲ ಪಂಚಿ ಯಾನೆನ್ನಿ ಯಾನ್ ಕಾಣೆ ಪಂತೈತೆ ನಾ ಮಂಡೆ ಇಲ್ಲ ಇಜ್ಜಿ ಆರ್ ಸೀದಾ ವೆಂಕಟರಮಣಗೆ ಇಲ್ಲೆತ್ತುನ್ ಪೋಯಲ್ಲ ಅಲ್ಪನೆ ಪೋಯೆ ಡೊಂಗರ್ ಕೆರೆದ ಮಂಡೆಡೆ ಇಜ್ಜಿ ಮೂಲ್ ಬತ್ತದ ಮೂಲ್ತ ಪೂಜೆ ಮಾತ ತೂಯರತ್ತೆ ಅಲ್ತು ನಮ್ಮ ಒವ್ವೊ ಒಂಜಿ ರೀಸನ್ಗೆ ಆ ರೋಡ್ಗೆ ಪೋನಾಗ ಅಲ್ಪ ಡೊಂಗರ್ ಕೆರೆದ ಲೈಟಿಂಗ್ ಮಾತ ತೂದು ಡಿಯರ್ ಯಾನಿರಿ ಪಂತಿನ್ ಡೊಂಗರ್ ಕೆರೆ ಇಲ್ಲೆತ್ತೊನ್ ಪೋಲೆಡೆ ಬತ್ತಿ ನಾನು ಇಚ್ಚಂದು ಅಂಚೆ ಓಕೆ ಬಲ್ಲ ಲೈಟಿಂಗ್ ಅಂಡಲ ತೂಕಂದು 2 ವೀಲರ್ ಪೋನಾಗ ನಿಕಲೆಗ್ಲ ಲೈಟಿಂಗ್ ತುಚ್ಪಾಯಾನು ಬೊಕ್ಕ ಜನ ಇತ್ತೇರು ತೂವೋಡು ಎಲ್ಲೆಲ್ಲ ಉಂಡ ದಾದನ ಗೊತ್ತುಜಿ ಬಟ್ ಎಲ್ಲೆ ಅಂಡಲ್ ಎತ್ತೊಂದು ಪೋಪೆ ಅನ್ ಪಂತೇರು ತೂವೋಡು ಯಾನ್ ಪೋಂಡ ಡೊಂಗರ್ ಕೆರೆಗೆ ಅಫ್ಕೋರ್ಸ್ ಅತ್ತು ಡೆಫಿನೆಟ್ಲಿ ಯಾನು ನಿಕಲೆಲ್ಲ ಎತ್ತೊಂದು ಪೋಪೆ ವಿಡಿಯೋ ಮುಖಾಂತರ ವಿಡಿಯೋ ತಗೊಂಡುಪ್ಲೆ ಯಾನ್ ಹೊಡ್ತಿ ಪೋಪು ಜೇಪಲ್ಲ ಅತ್ತೆ ನಿಕಲೆಲ್ಲ ಎತ್ತೊಂದು ಪೋಪೆ ಅಂಚ ಬೊಕ್ಕ ಬೇತೆ ದಾಲ ಇಜ್ಜಿ ವಿಷಯ ಇನ್ನಿತ ವಿಡಿಯೋ ಕಾಣೆ ಒಂಚೂರು ಕಾಣೆ ಪಾತೇರ್ನಾಗ ವೈಕುಂಠ ಏಕಾದಶಿದ ಬಗ್ಗೆ ನನೊಂಜಿ ವಿಷಯ ಹೆಂಗೆ ಪನ್ನರ ಇತ್ತ ನೆನಪಾಂಡು ದಾದ ಪಂಡ ಇನಿ ನನೊಂಜಿ ನಂಬಿಕೆಲ ಉಂಡು ಇನಿ ಕಣ್ಣು ಮುಚ್ಚುಂಡ ಮಿನಿ ಪಂಡ ಗೊತ್ತುಂಡತೆ
ಮಿತ್ ಪೋಂಡ ಇರ್ನಾಂಡಲ ಜೀವ ಪೋಂಡ ಅಂಚ ಪನ್ಪೆ ಅಪ್ಪಗ ಉಂಡತೆ ಅಕಲಿಗೆ ಸ್ವರ್ಗ ಪ್ರಾಪ್ತಿ ಆಪುಂಡು ಈ ದಿನ ಪನ್ಪುನ ನಂಬಿಕೆಲ ಉಂಡು ಉಂದು ಯಾನ್ ಎಲ್ಲೋರ್ದಿಂಚಿಕೆಂದೆ ನಮ್ಮ ಪನ್ಪುನ ಅಂಚ ಒಂದೊಂಜಿ ಇಂಪಾರ್ಟೆಂಟ್ ವಿಷಯ ಹಿಂಗೆ ಪನ್ನರೇನೆ ನೆನಪಿಜ್ಜಿ ಅವಳ ಒಂಜಿ ನಂಬಿಕೆ ಉಂಡುಗೆ ನಿಕಲಿ ಗೊತ್ತಿತ್ತುಂಡ ಪನ್ಲೆ ಗೊತ್ತುಪ್ಪು ಏನಾದ್ರು ಜಾಸ್ತಿ ಗೊತ್ತುಪ್ಪು ಅಂಡಲೆ ಅನ್ಪನ್ನೋದಿಲ್ಲೆ ಓಕೆ ಆತೆ ಒಂದೊಂಜಿ ಇಂಪಾರ್ಟೆಂಟ್ ವಿಷಯ ಬೊಕ ಕಾಣೆ ಒಂಚೂರು ಪಾತೆರಿಯೇ ಬೊಕ ಎನ್ನ ಇಡೀ ದಿನದ ಇಲ್ಲದ ಬೆಲೆ ತೊಚ್ಪಾಯಿ ದೇವಸ್ಥಾನಕ್ಕೆ ಪೋಯಿನ ತೊಚ್ಪಾಯಿ ಈ ವಿಡಿಯೋ ಇಷ್ಟ ಆಂಡು ಎನ್ನುವೆ ಇಷ್ಟ ಆಂಡ ನಿಕುಲ್ ದಾದ ಮಲ್ಪುಡು ಗೊತ್ತುನೆ ಪ್ಲೀಸ್ ಏನು ಮಾತೆರೆಗ್ಲ ಮುಟ್ಟೋಡು ಪಂಡ ನಿಕುಲ್ ಖಾಲಿ ತೂಂಡ ಪ್ರೇಜನ ಇಜ್ಜಿ ನಿಕಲ ಫ್ಯಾಮಿಲಿ ಫ್ರೆಂಡ್ಸ್ಗೆ ಏನೋ ವಿಡಿಯೋ ಮಸ್ತ್ ಆಯ್ನಾತು ಶೇರ್ ಮನ್ಪುಲೆ ಅಪಗ ಮಾತ್ರ ಏನು ಮಾತೆರೆಗ್ಲ ಪೋದು ಮುಟ್ಟುನು ಏತೋ ಜನಕ್ಕೆ ಸಪೋರ್ಟ್ ಕೊಡ್ತಾರೆ ನಿಕಲ ಮೋಕೆದ ಸಪೋರ್ಟ್ ಎಂಕುಲ ಒಪ್ಪಡು ಪ್ಲೀಸ್ ವಿಡಿಯೋನ ಶೇರ್ ಮಲ್ತೊಂದು ಪ್ಲೇ ಪ್ರತಿ ಒಂಜಿ ವಿಡಿಯೋಲ ವಿಡಿಯೋನ ಚೂರಾಂಡಲ ಇಷ್ಟ ಆದಿತ್ತಿನ ಅಲ್ಪ ಲೈಕ್ ಉಂಡು ಲೈಕ್ ಮನ್ಪುಲೆ ಬೊಕ್ಕ ನನಾತು ವೀಡಿಯೋಸ್ ಓಡು ಪಂಡ ಎನ್ನ ಚಾನಲ್ನ ಸಬ್ಸ್ಕ್ರೈಬ್ ಮನ್ಪುಲೆ ದಟ್ಸ್ ಆಲ್ ಬೇತದಾಲ ವಿಷಯ ಇಜ್ಜಿ ಪೂರ ಪಂತೆ ಅಂದೆನ್ವೆ ದಾದ ಮಾತ ಪನೋಡು ಮಾತ ವಿಷಯ ಪಂತೆ ಅಂದೆನ್ವೆ ದಟ್ಸ್ ಆಲ್ ಪಣ ವೀಡಿಯೋ ಮಲ್ಪುನೇರು ದುಂಬು ಓಕೆ ಈತ್ ಪನ್ನರೆ ಉಂಡಂದೆನ ಮಂಡೆಡು ಉಪ್ಪುನತೆ ಕೆಲವೊಂಜಿ ಬುಡ್ದು ಹುಡುಪೆ ಪಾಯಿಂಟ್ಸ್ ಅತ್ತು ಪಾತೆ ನಾವು ಇಂಪಾರ್ಟೆಂಟ್ ಆದ ಪುಣ ಅವೇನೇ ಪಂದು ಪುಜಿಯನ್ ಎನಿವೇಸ್ ಸೊ ಆತೆ ಪಿರ ತಿಕ್ಕುವೆ ದಟ್ಸ್ ಆಲ್ ಬಾಯ್